ರೆಗ್ಲ ವಿನೀತ್ ಇನಿ ಮಸ್ತ್ ಬೇಲೆ ಮಂತೊಂದುಲ್ಲ ಇಲ್ಲಡ ಫ್ರೈಡೇದ ಬೇಲೆ ಪೂರ ಆಗಿನಿ ಪೂರ ರೆಗ್ಲ ಫ್ರೂಟ್ ಕಟ್ ಮಂತ್ ಕೊರೊಂದುಲ್ಲೆ ಅಂಚನೆ ಬೊಕ್ಕ ಇನಿ ಅಣ್ಣ ಇತ್ತೆ ವನಸ್ಕಂತೆರ ಮಧ್ಯಾಹ್ನದ ಇಲ್ಲಡ್ದಲ್ಲ ಮಂದಜೆ ರಜೆ ಕಿಚನ್ಗೆ ನೀ ರಜೆ ಅಂಚ ಇನಿ ಪೂರ ಬಾಯ್ಸ್ ಬೇಲೆ ಮಂತಾರೆ. ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಇನಿ ಫ್ರೈಡೇ ಅಂಚ ದಾದ ಪಂಡ ನಮ್ಮ ಫ್ರೆಂಡ್ಸ್ ಇಲ್ಲಕ್ಕೆ ಬರೋಂದುಲ್ಲೇರಿತ್ತೆ ಇನಿ ದಾಲ ಮಂದಜ ಕಾಂಡಿಡ್ದಿಂಚ ದೂರೆಲ್ಲ ಪೋತಿಲ್ಲ ಇಲ್ಲಡೆ ಇವನ್ ಕುಕ್ಕಿಂಗ್ ಲೆಜ್ಜಿ ಪೂರ ಪಿದೈದ ಫುಡ್ ಕಾಂಡೆಲ್ಲ ಇತ್ತೆ ಬೈಯೆಲ್ಲ ಪಿದೈದ ಫುಡ್ ಅಂಚ ಇತ್ತೆ ಇಂಕ್ ದಾಲ್ ಮನ್ಪರುಂಡು ಬೊಕ್ಕ ಎಗ್ ಬಾಯ್ಲ್ ಮನ್ಪರುಂಡು ಬೊಕ್ಕ ವೈಟ್ ರೈಸ್ ಮನ್ಪರುಂಡು ಮನ ಮೋನೆ ತುಲ್ಲೆ ಅಂಚತ್ತ ನೇರ್ದು ಬಂಗದಲ್ಲ ಮನ್ಪೆ ಬಟ್ ಇನಿ ಆತೆ ದಯಪಂಡ ಬೇತೆ ಇನಿ ಪಿದೈರ್ದ ಆರ್ಡರ್ ಮನ್ಪುನ ಅಂಚ ಸಾಯಿ ಪೂರ ಕಂತು ಪಾಡೊಂದುಲ್ಲೆ ಆಯ್ನ ಟಾಯ್ರ ಮೂಡ್ದು ಪಿದೈ ಬೈಕ್ ಅಂದಿನಿ ಪುಲೈದಿಲ್ಲ ಸಾಯಿ ಪೆರಿಯ ಒಂದುಂಡು ಆಯ್ನ ಗಾಡಿ ಏನಮ್ಮಂತಾರ ದಾದೆ ಓಕೆ ಅಂಡೆ ಫಿಕ್ಸ್ ಅಂಡೆ ಸಮ ಅಂಡೆ ಗುರುವಣ್ಣ ಬೊಕ್ಕ ಅಕ್ಕ ಕೋಡೆದ ಪಾರ್ಟಿಗೆ ಬತ್ತಿಜ್ಜಾಂಡ ಎಂಕಲ್ನ ಅಂಚನೆ ಬೊಕ್ಕ ಅಕ್ಕನ ಪ್ಲಾನ್ ಇತ್ತಂಡೆ ನಮ್ಮ ಒನ್ಕೆ ಸಬ್ಸ್ಕ್ರೈಬರ್ ಆಯ್ನೆಕ್ ಕೇಕ್ ಕಟ್ ಮನ್ಪಡು ಒಂದು ಅಂಚಾರು ಪಾಪ ಪೂರ ಆರ್ಡರ್ ಕೊಡ್ದು ಬತ್ತಿತ್ತಂಡ ಅಂಡ ಆರಿಜ್ಜಾಂಡ ಅಂಚ ಐತೆ ಬರೋಂದುಲ್ಲೇರ ಅರೆ ಕೋಡೆ ಫುಲ್ ಮೈಗ್ರೇನ್ ಹುಷಾರಿಜ್ಜಾಂಡ ಅಂಚ ಪುರ ಇತ್ತಂಡ ಅಕ್ಕ ಈಸ್ ಬ್ಯಾಕ್ ಅಕ್ಕ ಕೋಡೆ ಇಜ್ಜಾಂಡ ಅಕ್ಕ ಹುಷಾರಿಜ್ಜಾಂಡ ಎಂಕಲ್ ಕೋಡೆ ಪಿಂಕ್ ಪಾರ್ಟಿಡ್ ಮಿಸ್ ಮಂದ ಅವತ್ತ ನೆಂಕು ಒನ್ಕೆ ಆತಿನ ಕೇಕ್ಲ ಕಡಪದೇರ ಆರಿಜ್ಜರ್ ಇನಿ ಅಣ್ಣನ ಲೆಕ್ಕಡ ಕೇಕ್ ಉಂಡು ಇಂಕ್ ಒನ್ಕೆ ಐನೆಕ್ ಇಂಚಿನ ಒಂಜಿ ದುಷ್ಟೆರ್ಲ ಉಪ್ಪೇರ ಒಂಜಿ ಸೆಲೆಬ್ರೇಟ್ ಮನ್ಪುಜೇರ್ ಮಾರ್ರೆ ಬೇಜಾರ ಅವಸ್ಥೆ ತುಲೆ ಮೊಕಲ್ನ ಗಂಡಲ್ಲ ಏನ ಅಡ್ವೈಸ್ ಬೋರ್ಡ್ ಇತ್ತಂಡ ಏನ ಕಾಂಟ್ಯಾಕ್ಟ್ ನನ್ಪಲೆ ಗುರು ಅಣ್ಣನ ಫೈನಾನ್ಷಿಯಲ್ ಅಡ್ವೈಸ್ ಊರು ಕಿಶೋರಣ್ಣೆ ಬಂದಾಗ ಬಂತೀನಿ ಬಂದು ಅಂದಪ್ಪ ಕಡ್ಲೆ ತಿನ್ನೊಂದಿಲ್ಲ ದೈಪ ದಿನ ಅಂದ ಫಸ್ಟ್ 2000 ಓಡತ್ತೆ ಅವು ಮಲ್ಲೆ ಜವು ಆಯ್ ಪಂಡಿಚಿನ ತಕೊರ್ಬಿಡತ್ತೆ ಅಂದ ಅಂದೆ ಆಯನ ಒಬಿಡಿಯಂಟ್ ಏರ್ಲಿಜ್ಜಿರ್ ದಯಪಂಡ ಆಯ್ ಬರೆದು ಕೊಡ್ದು ಪೂರ ಮನ್ಪದೆ ಮೇನ್ ಸಪೋರ್ಟರ್ ಎನ್ನ ಮರ್ಮಯ ವನ್ ಶೆಟ್ಟಿ ಅತೆಪ್ಪ ಅವಳು ಪಿರೌಡ್ ಎನ್ನ 100,000 ಬೋರ್ಡ್ ಹಾ ಪೂರೆಲ್ಲ ಮನ್ಪುಲೆ ಪಲ್ಲೆ ಸಬ್ಸ್ಕ್ರೈಬ್ ಸೋ ಕ್ಯೂಟ್ ಅಯ್ಯ ಮೊಕ್ಕುಲ್ ತುಲೆ 2 ಜನ 3 ಜನ ವಾನಮನೆ ಕಡ್ಲೆ ತಿನ್ಪುನ್